Darshan Jain, ICRI Herbals proprietor. First of all, I want to congratulate Namma TV ಹಾಗೂ ನಮ್ಮ ಟಿವಿಯ ಟೀಮ್ ದಕ್ಲೆಗೆ ಅಕ್ಲ 10th ಇಯರ್ ಸೆಲೆಬ್ರೇಷನ್ ದಾಗೆ ಬೊಕ ನಮ್ಮ ಟಿವಿ ದಕ್ಲು ಬಾರಿ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಕೊರೊಂದುಂಡು ಐಟ್ ಒನ್ ಆಫ್ ದಿ ಪಿಲಿ ನಲಿಕೆ ಡ್ಯಾನ್ಸ್ ಟು ಡ್ಯಾನ್ಸ್ ಬಲೆ ತಲಿಪಗ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಂಡು ಸೊ ಎಂಕೆಲ್ಲ ಬೊಕ ನಮ್ಮ ಟಿವಿದ ರಿಲೇಷನ್ಶಿಪ್ ಪಾಸ್ಟ್ 5 years ಅಸೋಸಿಯೇಟ್ ಆತಂಡು ಐಟ್ ಎಂಕ್ಲೆಗ್ಲ ಎಡ್ಡೆ ರೆಸ್ಪಾನ್ಸ್ ನಮ್ಮ ಟಿವಿ ಫಸ್ಟಿಗೆ ಎಂಕ್ಲೆ ಪಾಡಿನಾಗ ಎಂಚ ನಮ್ಮ ಟಿವಿ ತೂಪೇರ ಆ್ಯಕ್ಚುಲಿ ಯಾನೇ ತೂ ಒಂದಿತ್ತಿಜಿ ತೂಪೇರ ಇಜ್ಜೆ ಅಂಚಿಜ್ಜೆ ಬೊಕ್ಕ ಆಂಡಲ್ ಎಂಕಲ್ ಪಾಡ್ದ ಬೊಕ್ಕ ಇಟ್ಟು ಎಡ್ಡೆ ರೆಸ್ಪಾನ್ಸ್ಲ ಬತ್ತಂಡೆ ಎಂಕಲ್ನ ಬಿಸ್ನೆಸ್ಲ ಇಂಪ್ರೂವ್ಮೆಂಟ್ ಆತಂಡೆ ನಮ್ಮ ಟಿವಿಡ್ ಎಂಕ್ಲೆಗಿತ್ತ ನಮ್ಮ ಟಿವಿ ಇಸ್ ವೆರಿ ವರ್ತ್ ನಮ್ಮ ಟಿವಿ ಇಂಚನೆ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲ ಇಂಚನೆ ಪುದರ್ ಮಲ್ಪಟ್ಕೊಂಡು ಸೊ ಈ ಸಂದರ್ಭ ನಮ್ಮ ಟಿವಿ ದಾಖಲೆಗೆ ವಿಶ್ ಮಲ್ತೊಂದಿಲ್ಲ ಬೆಸ್ಟ್ ಆಫ್ ಲಕ್